ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಇಂಚೋಳರು ಮಾತಾಡಲ್ಲ. ಗುಡ್ ಮಾರ್ನಿಂಗ್. ಇನ್ನು ಎಂಕ್ಳದೊಳೆ పేరుకొండిరపోతుందిలా యాళ్ళ బంగుల ఎంక్లెగ్ పేర్ల ఒక నీర్ల ముగిత్తుండే రెడ్ల పైస కొరదుಕೊಂಡು ಆಪುಂಡು పేర్ల ನೀರ್ಲ ಸೋತೆ ಯಾళ్ళ ಬಂಗ್ಲತ್ತೆ ಬಲ್ಪುಗಳಕ್ಕದು ಒಂದು ಚಾ ಬರೆಯರ ಎಂಕ್ಲೆಗ್ ಪೇರು ಮುಗಿದುತ್ತನೆ ಅಂಚೆ ಅಂಗಡಿಗೆ പോകുന്നിಲ್ಲ ಬೊಕ್ಕ ಇಲ್ಲಲ ಪುರ ಅಂಡ ದುಂಬು ಪುರ ಬರಿಪ್ಪುಣ ಪುರ ಒತ್ತುಂಡು ಇತ್ತ ಎಂಕಳ ಅಂಚಿನ ಪುರ ಅಲ್ಲ ಇಜ್ಜಿ ಸೊ ಎಂಕಳ ಅಂಗಡಿ ಬೋದು ನಂದಿನಿ ತಂದಾರು ನೋಡ್ಲಾಯ್ತು ಸೊ ತೆಂಕಳ 2 ಜನತಲೆ ಬಲ್ಪುಳ ಹಾಕೋದು ಮೋನೆ ಬರ ಅದೇಕ್ಕದು ಕೋಳಿ ಬರ ಅದೇಕ್ಕದು ಸೊ ಕೂಡ ಪೋಪಣ ಹೆಂಗೆ ಅಂಗಡಿಗೆ ಪೇರುಗೊಂಡಿರ ಮತ್ತು ಪೇರು ಅಂಗಡಿಗೆ ಹೋಯ್ನ ಮೇತೆ ಆಯ್ತಾ ಮುಲ್ಪಂಜಿತ್ತಲೆ ಎಂಕಲ್ನ ವಿನಾಯಕ ಸೂಪರ್ ಮಾರ್ಕೆಟ್ ಉಂಡು ಸೊ ಆಡೆಗೆ ಬೋರ್ಡ್ ಎಂಕ್ಲೆ ಅಂಗಡಿಗೆ ಅದ ಗಾಡಿ ಬರೋದು ಕ್ರಾಸಿಂಗ್ ಮನ್ನ ಜಾಗ್ರತೆ ಅನ್ಕ ಎಂಕ್ಳತೆ ವಿನಾಯಕ ಸೂಪರ್ ಮಾರ್ಕೆಟ್ಗೆ ಹೋಗೊಂದುಲ್ಲ ಯಾಲ್ಲ ಬಂಗ್ಲ ಅದು ಹಂಗೆ 2 ಜನ ಹೋಗ್ಬಿಡುತ್ತೆ ಅಂಗಡಿಗೆ. ಇದು ಅಂಗಡಿದ ವಾಕ್ಲಿಗೆ ಎತ್ತಿತ್ತೆ 2 ಜನ ಹೋಯ ತುಳೆ ಅಂಗಡಿದ ಓನರ್ಲು ಅದು ಹಂಗೆ ಹಾಯ್ ಹಾಯ್ ಕೊಡಂಗ ಬಂಗ ವೆಲ್ಕಮ್ ಅಂದ್ರೆ ತುಳೆತ ನಂದಿನ ಪೇರು ಎತ್ತಿಲ್ಲ ಕೂಡ ಓಕೆ ನಂದಿನ ಉಳಾಯಿ ಬೂರ್ಪಣ ಅದೊಂದು ತುಳ ಪೇರು ತೆಂಗಳ ನನ್ನತ್ತೆ ಪೇ ಮಲ್ತದ್ದು ಪೋಪಣೆ ಯಾಲ್ಲ ಬಂಗಳ ಅಂದತ್ತ ಮಳೆ ಕೋಡಿಗೆ ಹಾಕೋಣ ಅವಳು ಭಯ ಆಗ್ತದೆ. ತುಳತ್ತೆ 22 ರೂಪಾಯಿ ಪೇ ಮಲ್ತದೆ ಪೇಮೆಂಟ್ ಒಂದು $22 ಅಲ್ವಾ? 22 ಆಗಿದೆ. ತುಳ ತೆಂಗಳ ಪೇರು ಕೊಂತದು ಪೂರ ಅದು ಅಂಗಡಿದು ಪೇರು ಬರುತ್ತೆ ತಂದು ಹೋಯ ಅಣ್ಣ ಅಂಗಡಿದು ಪೇರು ಕೊಂತದ ಚಾ ಮಲ್ಪಡದಲೆ ಸೊ ಐತೆ ನಂದಿಂದೊಂಜಿ ಪ್ಯಾಕೆಟ್ ಪೇರು ತಂದು ಬರ್ತನೆ ಅಂಕಲ ಸೊ ಸ್ವಲ್ಪ ಉದನ ತೆಂಗ್ಲೆ ನೀರ್ಲ ಅವಡು ನೀರು ಕೂಡ ಬಂಗನು ಲೆತ್ತೊಂದು ಬ್ಯಾರಜಿ ನೀರಿಗೆ ದಯಪಂಡು ಅವು ಗಾಡಿ ಹಿಡ್ಕೊಂಡು ಆಪುಂಡು 20 ಲೀಟ್ರ್ ಸೊ ಪೇರ್ಲ ನೀರ್ಲ ರಡ್ಲ ಪೈಸೆ ಹೊರದು ಕೊಂಡು ಆಪುಂಡು. ಸೊ ಎಂಕ್ಲ ಲೈಫ್ ಇಂಚ ಬಡ ಪೇರಂಡ ಓಕೆ ಮಾತೆಲ್ಲ ಕೊಂಡು ಬೇರೆ ಬಟ್ ನೀರ್ಲ ಈ ಟೌಂಡೆ ಬರೋ ಅಂಚೆನೆತ ಪೈಸೆ ಕೊರದು ಕೊಂತದು ಒಂಜು ದಿನಕ್ಕೂ 20 ಲೀಟ್ರ್ ಒಂಜಿ 3 ದಿನಕ್ಕೂ ಬರ್ಪುಂಡು ಕಾಳಿ ಪರ್ಣ ಮಾತ್ರಿ ಅಡಿಗೆರ ಮಲ್ತರ ಜಾಸ್ತಿ ಬಡಾಪುಂಡು. ಸೊ ಅಂಚ ಬರೋ ಸಂಗತಿ ಎಂಕ್ಲ ಅಂತ ಬಂಗ ಇನ್ನಿತ್ತ ನನ್ನ ತೆಂಗಳ ಚಾಯ್ ಬರ ಮಲ್ತದು ಪರ್ಪ ಓಕೆನಾ ಮುಖ ನೀರು ಬರಕೊಂಡಿರೋ ಬೋಪ ಎಂಗಳ. ಸೊ ಇನ್ನಿತ್ತ ಬ್ಲಾಗ್ ಎಂಕ್ಲ ಈ ರೀತಿ ಇರುತ್ತಲು ಪಂಡ ಪೇರ್ಕೊಂಡು ನಾವು ಓಕೆ. ಸೊ ಬಾಯ್ ಬಾಯ್.